ಹಾಯ್ ಹಲೋ ನಮಸ್ತೆ ಮಾತೇರಿಗ್ಲ ಎಂಚೊಲ್ಲರು ಮಾತೇರ್ಲ ಇನಿ ನಮ್ಮನೆ ಒಂಜಿ ಫ್ಯಾಮಿಲಿಡ್ ರಿಲೇಷನ್ ದ ವೆಡ್ಡಿಂಗ್ ತೋಜದಯಾನು ಪೊಣ್ಣನ ಪುದಾರು ಸ್ವಾತಿ ಶೆಟ್ಟಿ ಪಂದು ಅಂಚನೆ ಆಣನ ಪುದಾರು ಡಾಕ್ಟರ್ ಅಕ್ಷಯ್ ಶೆಟ್ಟಿ ಪಂದು ಸ್ವಾತಿ BE ಆದು MTech ಆದು PhD ಮಲ್ತೊಂದುರ್ಲೋಲು ಅಲ್ಲ ಆಣು ಡಾಕ್ಟರ್ ಆದುಲ್ಲೇರು ಅಂಚನೆ ನಿಕಲಿಗ್ ಒಂದು ವಿಡಿಯೋಸ್ ಇಷ್ಟಾವು ಪಂದು ಎನ್ನುವೆ ಬೊಕ್ಕ ಜೋಡಿ ಎಂಚೊಂಡು ಪಂದು ಕಮೆಂಟ್ ಮಲ್ತದು ಪನ್ ಲಿಂಕ್ ಬೊಕ್ಕ ಇನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಬೊಕ್ಕ ಲೈಕ್ ಬಟನ್ನ ಕ್ಲಿಕ್ ಮಲ್ಪಲೆ ಇತ್ತೆ ತೂಕ ನಮ್ಮ ವಿಡಿಯೋಸ್ ಪೂರ लड़की नहीं है वो जादू है और का क्या अरे लड़की नहीं है वो जादू है और का क्या जाए रात को मेरे ख्वाब में आई वो जुल्फे बिखराए आँख खुली तो दिल चाह फिर नींद मुझे आ जाए बिन देखे हाल हुआ देखूं तो क्या हो जाए भोली सी सूरत आँखों में मस्ती आए हाय अरे भोली सी सूरत आँखों में मस्ती दूर खड़ी